ಅಲ್ಲ ಒಂದು ಏಡ್ದ ಫೀಡ್ ಉಂಟು ಮೂಲು ಆಯ್ತು ಏಡಿಗಂತ ಫೀಡ್ ಮಾಡ್ಬೇಕಾ ತು ಕೆಂಚ ಆಗ್ಬಿಡ್ಬೇಕು ಪಾಪ ಬರೋಡು ಅಲ್ಲ ಓ ಉಂಟು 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 ಉಂಟಮ್ಮ ಉಂಟಮ್ಮ ಮಲ್ಲಗಲೆ ಫಸ್ಟ್ ಬರ್ಕ ಎಂತ ಮಣಿ ಅಗ್ಗಡಿಸಿ ಎಲ್ಲ ಓ ದೇವರ ಮರ ಮುಗಲಗಡಾಯಿ ಭಯಂಕರ ಉಂಟು ಮರ ಓ ಮೂರುಂಡಿ ಓ ಒಂದು ಬೈಯಾಗಿ ನೀನು ಪೇರೆ ಬರ್ಪುಣು ಬೆಸ್ಟ್ ಚಾಮಲ್ ಪೈ ಬಲೆ ಪೈಯಡು ಪೆತ್ತದ ಪೇರು ತುಲೆ ಮಾರು ಅಶ್ಶ ಕಂಡು ಬತ್ತದ ಪೆತ್ತದ ಪೇರು ಇತ್ತುಕೊಂಡು ಒಂದು ಗೊತ್ತೇ ಜಂಕ್ ಹಲೋ ಸಲಾಮ್ ಅಲೈಕುಮ್ ಸಸ್ರಿಕಾಲ್ ದೇವ್ರ ದಿಸ್ ಮಕ್ತ ನಮಸ್ಕಾರ ಮಾತಾಡಲ್ಲ ಏರೊಂದು ವಿಡಿಯೋ ತೊಂದುಲ್ಲಾರ ಕೆನಡ ನಿಮ್ಗೆ ಮಸ್ತ್ ನಮಸ್ಕಾರ ನೀವು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ ಸಾಕಾರ ಮಲ್ತೊಂದುಲ್ಲಾರ ಎಂಕ್ ಕೆನಡ ಚಾನಲ್ಗೆ ಇನಿತ್ತ ಸ್ಪೆಷಲ್ ಎಂಚಿನ ಇನಿ ಅಂಕುಲೊಂಜಿ ಫಾರ್ಮ್ಗೆ ಬೈದ ಈ ಫಾರ್ಮದ ಪುದರುಂಡು ಸ್ಪ್ರಿಂಗ್ರಿಡ್ಜ್ ಫಾರ್ಮ್ ಪಂಡ್ ಒಂದು ಇಟ್ ಈಸ್ ಇನ್ ಮಿಲ್ಟನ್ ಒಂದು ಮಿಲ್ಟನ್ ಉಂಡು ಬಾರಿ ಪೊರ್ಲದ ಫಾರ್ಮ್ ಸ್ಪೆಷಲಿ ಫಾರ್ ಜೋಕ್ಲೆ ಪೂರ ಮಸ್ತ್ ಅಟ್ರಾಕ್ಷನ್ ಉಂಟು ಆಕ್ಟಿವಿಟೀಸ್ ಉಂಟು ಈಗೆಲ್ಲ ಜೋಕ್ಲೆ ಪತಂಬಲೆ ಮೂಲು ಟ್ರ್ಯಾಕ್ಟರ್ಸ್ ಉಂಡು ಮಸ್ತ್ ಭಾರಿ ಗಮತ ಆಪುಂಡು ಬೊಕ್ಕ ಕೆಲವು ಆ್ಯನಿಮಲ್ಸ್ ಉಂಡು ಗಿಂಜ ಒಂಜಿ ಪಾಂಡ್ ಉಂಡು ಬೊಕ್ಕ ಹನಿ ಬೀಸ್ ಪಾಮ್ ಒಂದು ಪೂರ ಸ್ಟ್ರಾಬೆರೀಸ್ ಮಸ್ತ್ ಆಕ್ಟಿವಿಟೀಸ್ ಉಂಡು ಮಸ್ತ್ ಹ್ಯಾಪನಿಂಗ್ಸ್ ಉಂಡು ಮೂಲು ಸೊ ಸ್ಪೆಷಲಿ ಜೋಕ್ಲೆ ಪತಂಬಲೆ ಭಾರಿ ಖುಷಿ ಆಪುಂಡು ಸೊ ಯಾನ್ಲ ಫಸ್ಟ್ ಟೈಮ್ ಬರ್ಪುಂಡು ಎಂಕ್ಲ ಗೊತ್ತು ಜೀನ ಪೂರ ಉಂಡು ಪಂಡು ಕಂಡಬಡ ಉಂಡು ತೂಪ ಪಂತೇರು ತೂಕ ಇಂಚಿನ ಉಂಡು ಬಂದು ನಿಕ್ಲೆ ಪೂರ ತೋಜಾವೆ ಎಂಡು ಮುಟ್ಟ ಈ ವಿಡಿಯೋ ತೂಲೆ ಏರ್ ಈ ಎನ್ನ ಚಾನಲ್ ಕೆನಡ ಸಬ್ಸ್ಕ್ರೈಬ್ ಮಲ್ದಿಯಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪು ನಿಕ್ಲ ಸಪೋರ್ಟ್ ಮಲ್ಪಲೆ ಫಸ್ಟ್ಗೆ ಉಲಾಯ್ ಫಾರ್ಮ್ ಪೋಯ್ ಇಂಚಿನ ಪೂರ ಉಂಡು ತೂಕ ಲೆಟ್ಸ್ ಗೋ ಎಸ್ ನಿಕುಲು ತೂವೊಂದುಲ್ಲಾರ ಎಂಕುಲಿತ್ತ ಒಂಜಿ ಫಾರ್ಮ್ ಬೈದ ಆ್ಯನಿಮಲ್ಸ್ ಪೂರ ತೂವರೆ ಸೊ ಮುಲ್ಪ ಇಂಚ ಪಂಡ ಮೂಲ ಒಂಜಿ ಟ್ರ್ಯಾಕ್ಟರ್ ಉಂಡು ಆ ಟ್ರ್ಯಾಕ್ಟರ್ಡ್ ಫಾರ್ಮ್ದು ಉಲಾಯ್ಕೊಂಡು ಹೋಗ್ತೇವೆ ಅಲ್ಪ ಇಂಚ ಎಕ್ಸೈಟ್ಮೆಂಟ್ ಉಂಡು ತೂಕ ತೂವೊಂದು ಪ್ಲೇ ಕೀಪ್ ವಾಚಿಂಗ್ ಕೆನಡ ಒಂದು ಟ್ರ್ಯಾಕ್ಟರ್ ಮೂಲು ಭಾರಿ ಮಲ್ಲ ಟ್ರ್ಯಾಕ್ಟರ್ ಮಾತ್ರ ಬಟ್ ಊರುಟಿತ್ತನ ಮಾತ್ರ ಕಂಡ ಬಟ್ಟೆ ಪೂರ ವ್ಯವಸ್ಥೆ ಮಲ್ದಲ್ಲಿ ಮೂರು ಜನಕ್ಕೆ ಕೊನವರು ಒಂದು ಪೂರ ಹಾಯ್ ರಿಯಾನಾ ನನ್ನ ಬೋಡಿ ಇದ್ದಿಲ್ಲ ರೀನಲ್ಲ ನನ್ನ ಬೋಡಿ ಇದ್ದಿಲ್ಲ ರಿಯಾನಲ್ಲ ಹೌ ರಿಯಾನಾ ಹೌ ಯು ಆರ್ ಯು ಎಕ್ಸೈಟೆಡ್ ವೇರ್ ಯು ಬೀನ್ ಟುಡೇ farm were you excited to see the animals which animal you want to see all of them okay let's see okay so we're going out the farm lane we're going to see some scenery we'll see what's growing on the farm just get past the building look to the right there's a cornfield. Down to the left is a strawberry field. We'll talk about that later. And we have one safety rule here while we're doing this. Everyone must remain seated. So just sit back, hang on to your hats, and enjoy the ride. Thank you. ನೀವು ಇನ್ಸ್ಟ್ರಕ್ಷನ್ಸ್ ಪೂರ ಕೇಂದ್ರ ಇತ್ತ ಬಿದ್ದಾರುಂಡು ನಮ್ಮ ಟ್ರ್ಯಾಕ್ಟರ್ ಬಿದ್ದಾಡುಂಡು ತೂಕ ಹೆಚ್ಚ ಹೋಗ್ಬೋದು ತೂಕ
farm here grows strawberries, gourds, pumpkins, sunflowers, and corn. ಟ್ರ್ಯಾಕ್ಟರ್ ಪಿರವತ್ತಂಡು ಇತ್ತ ನನ್ನ ಆ್ಯನಿಮಲ್ಸ್ ಎಂಚಿನ ಉಂಡುಗೆ ತುಕ ದಾದೊಂಡು ತುಕ ತೋಂದು ಪ್ಲೇ ಟ್ರ್ಯಾಕ್ಟರ್ ಪಿರವತ್ತನ ಸೇಫ್ಲಿ ಇತ್ತ ನಮ್ಮ ಉಲಾಯ್ ಪೋಪ ಈ ಫಾರ್ಮ್ ನನ್ನದು ಬೇತದಾಲ ಉಂಡು ತೂಕ ಎಂಚಿನ ಉಂಟು ತೂಂದು ಪ್ಲೇ ಸ್ವಲ್ಪ ನನಂಜಿ ಬೆಸ್ಟ್ ಇನ್ನು ಮಣ್ಣಾಗ ತಿರ್ತುತುಲೆ ಗ್ರೌಂಡ್ಗೆ ಪೂರ ಉಡ್ ಚಿಪ್ ಆಡದಿರು ಉಡ್ ಚಿಪ್ ಪಂಡ ನಮ್ಮ ಮರತ್ತ ಪೌಡರ್ ದೇ ಬಣ್ಣಾಗ ಮುಂದು ರಟ್ಟುಜಿ ಮಣ್ಣು ರಟ್ಟುಜಿ ಬಕ್ಕ ಜಾಸ್ತಿ ಉಂದಾಪುಜಿ ತುಲೆ ತೋಜವ ನಿಕ್ಲೆಗ್ ಮೂಲು ಕೊಡಿಗಾಟೆಲ್ಲ ಟ್ರ್ಯಾಕ್ಟರ್ ಇದು ವರೆದಿಕ್ಕೊಂಡು ರಿಯಾನ ಟ್ರ್ಯಾಕ್ಟರ್ ಅಡುಗಲ್ದಳು ತೂಕ ರಿಯಾನ ಇಂಚ ಟ್ರ್ಯಾಕ್ಟರ್ ಬಿಡ್ಕೊಂಡು ತೂಕ ಮುಂದುತ್ತಲೇ ಓಲಾಡಕ್ಕೆ ಅಂದಾರ ಮಾರ ಸಿಂಗಿಂಗ್ ಚಿಕನ್ಸಾ ಒಂದು ಆಗಲ್ಲ ಒಂಜಿ ಟೈಮಿಂಗ್ ಉಂಡು ಆ ಟೈಮ್ ಇಡಕ್ಕೆ ಪೂರ ಸಿಂಗ್ ಮಲ್ಪೇರಿಗೆ ಪೂರ ಅಲ್ಲೇ ಸಿಂಗಿಂಗ್ ಚಿಕನ್ ಒಲ್ಲ ಉಂಡ ಉರುಡು ಮೀನಿ ತೂತಾರ Get your locks. Oh, get your locks. 'Cause I'm the fox. 'Cause he's the fox. In that hen house. When this fox comes sneaking in. A fox comes sneaking in. ಒಂದು ಇಂಚಿನ ಪಜ್ಜಿರತ್ತಿ ಒಂದು ಏನು ಅನ್ಪೇರು ಮಾರ ನಿಕ್ಕೆ ಇಂಕ್ಲ ಗೊತ್ತಿಜ್ಜಿ ಮಾರ ಉರುಡುತ್ತದೆ ಇಂಥ ಪುರ ಪುದರ ಗೊತ್ತಿಜ್ಜಿಟ್ಕೊಂಡ ಅಶ್ಯ ಎಸಿಗೆ ಪಜಿರ್ ಡ್ರೈ ಆತನ ಪಜಿರನ್ನು ಸ್ಟಾಕ್ ಮಲ್ದೇರು ಫಾರ್ಮ್ ದ ಕಂಪ್ಲೀಟ್ ಫಾರ್ಮ್ ತುಲೆ ಕಾರ್ನ್ ಫಾರ್ಮ್ Who is this? Yeah, Rihanna! Good. Horsey, yeah? Nice. So Rihanna is going inside the tunnel now. She's going all the way from other side and coming back from here. Let's see. This is the exit for the tunnel here. Oh, it's scary. Ooh, I can see you there. Ooh. ಏಡ್ದ ಫೀಡ್ ಉಂಟು ಮೂಲು ಐತೆ ಏಡಿಗೊಂತೆ ಫೀಡ್ ಮಲ್ಪುಗ ತುಕ ಎಂಚಾಪುಂಡು ಪಾಪ ಬಡೋಡು ಅಲ್ಲೇ ಓ ಉಂತಮ್ಮ ಮಲ್ಲಗಲೇ ಫಸ್ಟ್ ಕೊರಟ ತಿನ್ನಟ್ಟು ನೆಕ್ಸ್ಟ್ ಮೇರೆಗೆ ಬಲಿ ನೀರೇ ಕಾಣುತ್ತಾ ನೆಕ್ಸ್ಟ್ ಬರಿ ಇಚ್ಚಿನ ಮಾರ ಮುಕುಲ್ಲ ಆತಲಾಡೇದ ಏಯ್ ಅಲ್ಲ ನಂಗ ಅಲ್ಲೇ ತಿನ್ನ ಏನ ಉಡ್ಪುಜಿ ಮಾರ ಕರೋತಲೆ ಎಲ್ಲ ನೀವು ಕೊಂಡಿರ್ರಿ ಓ ಮೂರುಂಡಿ ಓ ಒಂದು ಬೈಯಾಗ ಪೇರೆ ಬರ್ಪುಣು ಬೆಸ್ಟ್ ಚಾಮಲ್ ಪೋಯ್ ಬಲೆ ಪೈಯಡು ಪೆತ್ತದ ಪೇರು ತುಲೆ ಮೋರ ಶ ಕಂಡು ಬತ್ತದ ಪೆತ್ತದ ಪೇರು ಇತ್ತುಕೊಂಡು ಗೊತ್ತೇ ಜಂಕ್ ಬಾರಿ ಡೋನ್ ಫುಲ್ ಅರ್ಧ ಬಲ್ದೆ ಅಂಡು ಹಾಂ ತೋಂದು ಪ್ಲೇವೆ ಕೆನರಾ ಟು ಕೆನಡಾ Climb all the way up. ಅದು ತೆತ್ತಿಗೆ ರೆಡಿ ಆಗ್ತದೆ ಕೆರಡೆ
ಓರಿದಲ್ಲೇ ಒಂದು ಬಲ್ದುರಿಯೇನಾ ಬಲ್ದುರಿ ಕಪ್ಪುರಿಯೇನಾ ಬಲ್ದುರಿಯೇನಾ Secrets